ನಾನು ರೆಡಿ ಮಲ್ದಿಜ್ಜಿ. ಸ್ಕೂಲ್ ಟೂ ನಂಬರ್ ಬಸ್ ಒಂದೇ. ಹಾಯ್, ನಮಸ್ಕಾರ ಮಾತೆರೆಗ್ಲ. ಮಂಜುಳ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಮಾತೆರೆಗ್ಲ ಗುಡ್ ಆಫ್ಟರ್ನೂನ್. ನಾನು ಮಧ್ಯಾಹ್ನದಿಂಚಿ ವಿಡಿಯೋ ಸ್ಟಾರ್ಟ್ ಮಲ್ದೆ. ವಿಡಿಯೋ ಮಲ್ಪರೆಗ್ ಯಾನ್ ಕಾಂಡೆಡ್ದಿಂಚಿ ಅಂತ ಎಡಿಟಿಂಗ್ ಇಲ್ಲದ ಬೇಲೆ ಅವನ್ ಮಾತ ಅವನಿತ್ತಂಡು. ಯಾನ್ ನಿಗಳ್ನ ಪಂಡೆ, ಹಿಂಗೆ ವಿಡಿಯೋ ಮಲ್ಪರೆ ಇಷ್ಟ ಇಜ್ಜಿಂದ ಅಂಚಾದ್. ಅವು ದಾಯೆಗ್ ಅಂಚ ಗೊತ್ತಿಜ್ಜಿ. ಕೆಲವೇರ್ನ ನಾಲೆ ಇಲ್ಲ ಮುಟ್ಟದಿಪ್ಪು ಮೊಲೇನ ಎದಾತುಂಡಲ ಯೂಟ್ಯೂಬ್ ಉಪ್ಪುಲ ಅಂಚ ಇಂಚ ಅಂದ್. ಅಗಲೆಗ್ ನಮ್ಮ ಯೂಟ್ಯೂಬ್ ಉಪ್ಪುನ ಮಾತ್ರ ತೋಜುಂಡು ಮುಂಡ ಬೊಕ ದಾಲ ತೋ ಗೊತ್ತಾಪುಜಿ ಇಂದೆನ್ ಅಂಚಿನ ಅಗಲೆಗ್. ಅಂಚೈತೆ ಯಾನ್ ವೀಡಿಯೋ ಸ್ಟಾರ್ಟ್ ಮಲ್ದೆ. ಮಧ್ಯಾಹ್ನದಿಂಚಿ ಜಾಲ್ ಮಾತ ಇತ್ತೆ ಕ್ಲೀನ್ ಮಲ್ತೀನಿ. ಕಾಂಡೆ ಜಾಲ್ ಕ್ಲೀನ್ ಮಲ್ಪುನ, ಇಲ್ಲ ದೆಕ್ಕುನ, ಅಡ್ಪುನ, ಒಚ್ಚುನ ಉಂದೇ ಮಾತಾಪುಂಡು. ನೆಕ್ಕೆ ಪನ್ಪಿನ ಗೃಹಿಣಿ ಇಂದಲ. ಇತ್ತೆ ಸಾನಿಧ್ಯ ಬತ್ತಲ್ಲ ಸ್ಕೂಲ್ ಹೊಡ್ದು. ಸಾನಿಧ್ಯ ಆಗ್ ಹಾಫ್ ಡೇ. ಶನಿವಾರದ ವ್ಲಾಗ್. ಗಂಜಿ ಉಂಡು ತುಲೆ ಬಿಚ್ಚಳ ಅಂಚನೆ. ಒಂಚೂರು ಬೇರೆ ಇತ್ತು ಗಂಜಿ ಅಂಚ. ಇತ್ತೆ ಒನಸ್ಗ್ ಸಂಡಿಗೆ, ಇಲ್ಲಿ ಒನಸ್ಗ್ ಸಂಡಿಗೆ ಮಲ್ದೆ. ಅಂಚನೆ ಟೊಮೆಟೊದ ಸಾರು, ಟೊಮೆಟೊ ಸಾರ್ಲ ಸಂಡಿಗೆ ಅಲ್ಲ ರಡ್ಡು ಬಗ್ಗೆ ಇತ್ತೆ ಉನರೆಗ್. ಈಗ ಜ್ವರ ಇತ್ತಿನ ದುವಿನ ಜ್ವರ ಎಲ್ಲ ಬುಂಡು ಹುಷಾರಾಯಿ. ನೀ ಬಾಲ್ವಾಡಿ ಕಡ ಪುಡ್ತಿಜಿ. ಈಗ 2 ದಿನ ರೆಸ್ಟ್ ಮಲ್ಪರ ಬಂದಿತ್ತರು. ಕಾಡಲ್ಲಿ ಏನಿಲ್ಲ ಅಂಚ ಅದು ಇನ್ನು ಕಡ ಪುಡ್ತಿಜಿ ಅಂತ. ಇಲ್ಲ ಡುಪ್ಪಡು ಅಂತ ತೆಮ್ಮಪುರ ಇತ್ತರು ಅಂಚ ಅದು. ಜಾಕಿ ದಾದ ಬೇ ಅದು ಜಾಕಿ ಜಾಕಿ ಬಾರಿ ಆಲೋಚನೆ ಅಂತಂದೆ. ದಾದ ಬೇ ಪಡಪುಂಡ. ಜಾಕಿಲು ದಾಯಪನ್ನಗ ಚಲ್ಪಟಗಡದ ನಾಯಿಲು. ನಾಯಿಲೆಗ್ ವನಸು ದೊಟ್ಟುಗು ಈ ಉಪ್ಪಡು ತಿಕ್ಕೊಂಡು ಮೂಲು ಕೋರ್ದ ಪೀನ್ ತಿನ್ಪಿನಿ. ಅಂಚ ಕೋರ್ದ ಪೀ ತಿಂದ ನಾಯಿಲು ಒಡೆರಿ ಜೀವ ಗೆಡ್ಡೆ ಅವ್ರೆ. ಅಗುಲು ಬಚ್ಚನೆ ಬರ್ತೀನಿ ಒಂತೆ ಪಡಿಕೆ ಬರ್ಪುಂಡು ಪಂದ್ ನಾಯಿಲೇನು ಮಾತ ಬುಂಡ. ಒಂದೇ ಅವಸ್ಥೆ. ನಾಯಿಲು ಕೋರ್ದ ಪೀ ಒಲ್ಪ ಉಪ್ಪುಂಡು ಅವ್ಲು ನಾಡೋದು ಪೋಪ ಬಚ್ಚಿನಾಗ ಬಂತೇರು. ನಾಯಿ ಏನು ಚಲ್ಪಡ ಘಾಟದಂದು ಬಂಜಿ ತಿನ್ಪುಜ ಅಂಚೆ ಇಂಚ ಬಂಜಿ ಪಾಡು ಜರಿಂದ ಬಂತೇರು. ಅಗಲಿಗೆ ದಾದ ಗೊತ್ತು ನಮ್ಮ ಬಂಜಿ ಪಾಡುವ ನಿಜ ಅತ್ತ ದಾಯ ಚಲ್ಪಾಟ ಕಟ್ಟುಂಡು ದಾದ ಮಲ್ಪುಣಿಂದು ಅಂಚ ಅಗಲೆ ಗೊತ್ತಿಜ್ಜಿ. ಅಂಚ ಅಗು ಪನ್ಪೆರ್. ಆಂಡ ನಾಯಿ ಕೋರ್ದ ಪೀ ತಿಂದೆ ಬಚ್ಚುನಿಂದ ಆಗಲೇ ಗೊತ್ತಿಜ್ಜಿ. ನಾಯಿಲೆ ಬಂಜಿ ಪಾಡೊಂದೆತ್ತು. ನಾಯಿಲೆಗ್ ನಮ್ಮ ನರಮನೆ ತುನ್ಪನ ಅಂಚನೆ ಪಾಡುವ ನುಪ್ಪು. ಮಲ್ಲ ನಾಯಿಗೆ ಅಂತೂ ಮಸ್ತ್ ನುಪ್ಪು ಬೋಡಾಯ್ಕೆ ಯಾವುಜಿ ನುಪ್ಪು. ಎಲ್ಲಿ ನಾಯಿಗೆ ಆಂಡಲ ಆತ ಅಗುಲು ಗಂಜಿ ತೆಲಿ ಪಂಡ ಅಗುಲು ಉನ್ಪೆರ್. ಆಯ್ಗ್ ಜಿಮ್ಮಿ ಗಂಜದ ಆಯ್ಗ್ ಸಾಲುಜಿ. ನನಂತೆ ಪಾಂಡಲ ತಿನ್ಪೆ. ಅಂಚ ಒರರ ವೈಟ್ ರೈಸ್ ಪಾಡು, ಒರರ ಬಾಯ್ಲ್ಡ್ ರೈಸ್ ಪಾಡುವೆ ನಾನು ಒರೆದಿತ್ತಲ್ಲ. ಅಂಚ ಬಾಯ್ಲ್ಡ್ ರೈಸ್ ನಮ್ಮ ನರಮನೆ ಉನರಿಗೆ ಪಿರಿ ಆತನ. ಅಂಚದು ನನ್ನ ಅಗಲೆಲ್ಲ ಬಲಂತರಿ ಮಲ್ಪುನ್ ಪಂಡ ರೇಷನ್ದ. ಈ ಸಲ ರೇಷನ್ ದಾರಿ ಎಲ್ಲ ಕಂದಿಜ್ಜಿ. ಕನರ್ ಇತ್ತಂಡ ರೇಷನ್ ದಾರಿ ಇನ್ನು ಕನರ್ ಆಯ್ಜಿ. ಪುನಃ ಸೋಮವಾರನೇ ಪೋತು ಕನಪಿನಿಂದ ಎನ್ನುದಾನ. ಹಾಯ್ ಚಾರ್ಲಿ. ಓ ಚಾರ್ಲಿ, ಚಾರ್ಲಿ ಲಾಯ್ಕ್ ನಿದ್ರೆ ಇದ್ರ ಚಾರ್ಲಿ. ನಾನು ಗಂಜಿನಿ ಅರ್ಥದ ಮನಸ್ಸು ಪಾಡೊಂದುಲ್ಲೆ ಜೋಕ್ಲೆಗ್. ದಾಯ ಪಂಡ ಒಂದು ಕುಡ ಕಬಿಡ್ನ ದಾಯ ಬಯ್ಯಾಡ ಎಂಕುಲು ವನಸ್ಸಿಗಿಜ್ಜ. ಬಯ್ಯಾಡ ಎಂಕುಲು ಬಯ್ಯಾಡ್ ನಮಕ್ ಗರಡಿ ಪೋರಂಡು, ಮುಂಡೇರ್ದ ಗರಡಿಗ್. ಅಂಚ ಮರಣಿ ಐತಾರ ಬೋಳದ ಗರಡಿ ಆಂಡ್ ಇನಿ ಐತಾರ ಮುಂಡೇರ್ದ ಗರಡಿ ಆಂಡ್. ಅಂಚ ಬಯ್ಯಡ್ ಮುಂಡೇರ್ದ ಗರಡಿ ಪೋರಂಡು. ಅಂಚ ನಾವು ವನಸುಲು ಉಂಡು. ಅಂಚ ಅದು ಬಯ್ಯಾಗ ದಾಲ ನುಪ್ಪು ಬಂದಿತ್ತಿಂದು. ಒಂತೆ ಗಂಜಿ ಉಪ್ಪಡು ಬಂದು ನಾಯಿಲೆಗ್ಲ ಆಪುಂಡು. ಗಂಜಿ ಸೇಲಿ ಇತ್ತುಂಡ ನಾಯಿಲೆಗ್ಲ ಆಪುಂಡು. ಕೈ ದೆಕ್ಕಲೆ ಎರಡು ಜನಲ್ಲ. ಹಾಂ, ಬ್ಯಾಗ್ ಏರುಲ್ಲೆ ಕೊನತಿ ಬರೆ. ಸ್ಕೂಲ್ ಬ್ಯಾಗ್ ಬಿದೇಡುಂಡು. ಒಂಜಿ ತೂವಿನ ಸ್ಟೈಲ್ ಈಗ ಅಂಚ ಆಪುಂಡ ಏರೆಗ್ಲ ಅಂಚ ಮೂರು ಬಲಸೊಂದು ಸಾನಿಧ್ಯ. ಬಲಸೊಂದು ಏರು. ಬಿಟ್ಟೇಳಿ ಕೇಳಿ ಬಾರಿಯ ಸಾಪುಂಡು ಬಿಟ್ಟೇಳಕ ಬಿಟ್ಟ ನಾನು ಬಿಟ್ಟನ ಇಲ್ಲ. ಚೋಕುಂಡೆ. ಹಲೋ, ಟಿವಿ ತೂಪಿನ ತೋನ್ಪಿನಿ. ವನಸ್ ಮಲ್ತದು ಬೊಕ ಒಂತೆ ಜೆತ್ತುದು ಐಡ್ ಬೊಕ ಜೋಕುಲು ಜೆತ್ತಿ ಬೊಕ್ಕ ಯಾನ್ ಲಕ್ಕಿಯೆ ಕುಂಟು ಅರ್ಧರಿತ್ತುಂಡು ಸರ್ಫ್ ಪಾಡ್ದಿನ ಕುಂಟ್ಲೇನ್ ಮಾತ ಅರ್ಧದೊಂದ್ಲೇನ್ ಅಂಚ ಸರ್ಫ್ ಪಾಡ್ಂಡ ಕುಂಟು ಅರ್ಧರೆಗ್ ಒಂತೆ ಈಸಿ ಆಪುಂಡು ಕುರೆ ಮಾತಲ ಆಯ್ಕೆ ಒಡ್ಪುಂಡು ಅಂಚಾದ್ ಯಾನ್ ಇತ್ತೆ ಕುಂಟು ಅರ್ಧೊಂದುಲ್ಲೆ ಇಂಚಿಡ್ ದಿಕ್ಕೆಲ್ಡ್ ಕೆಂಡ ಇತ್ತುಂಡು ಅಂಚಾದ್ ಒಂತೆ ತೆಪ್ಪು ಪೂರ ದೀನಿ ಬೆಂದುರು ಬೆಚ್ಚ ಮಲ್ಪರೆ ಆಪುಂಡು ಪಂದ್ ಮತ್ತಿರ್ಲ ಕುಂಟು ಮಾತ ಅರ್ಧದಾಂಡ್ ಕುಂಟು ಅರ್ಧದಾದ್ ಫ್ರೆಶ್ ಅಪ್ ಆಯಿನಿ ಅಂಚ ಇತ್ತೆ ಕುಲ್ದಿನಿ ಗಂಟೆ ಐನರೆ ಆವೊಂದು ಬತ್ತುಂಡು ಐನರೆ ಇಜ್ಜಿ 5:20 ಆಯಿನಿ ದಾದನ್ನಾಗ ತೊಡು ಆಪುಂಡು ತಿನರೆ ದಾಲ ಇಜ್ಜಿ ತೊಡು ಆವೊಂದುಂಡು ತಿನರೆ ಎಪ್ಪನಾಗ ತಿಂದು ಖಾಲಿ ಆಪುಂಡು ಅಂಚ ತೊಡು ಆವೊಂದುಂಡು ಪೇಂಟೆ ಬದಿನೆಲ್ಲ ಕಣ್ ಕಂದ ಆಪುಂಡು ಒರಿ ಎನ್ನೊಂಡು ಬೊರ್ಚಿಂದ ಆಪುಂಡು ಒಕ್ಕರ ದುವಿನ ಲಾಯ್ಕ್ ನಿದ್ರೆ ಆಂಡ್ ರಡ್ಡ್ ಜನತಲ ನಿದ್ರೆ ಆಂಡ್ ಲಾಯ್ಕ್ ಅಕುಲು ಜೆತ್ತ್ ಲಕ್ಕಿಯೆರ್ ದಾನೆ ಪೋ ಮಾರಾಯ್ದಿ ಹೋಮ್ವರ್ಕ್ ಬರೆ. ಇಡಿಲ ಒಂಜಿ ಎಂಚಿನ ಗಾಳಿ ಬರೊಂದುಂಡು ಪಂಡ ಈ ಗಾಳಿ ಜಾಸ್ತಿ ಬತ್ತಿನಾತ್ ಬಯ್ಯಡ್ ಸಿಮ ಜಾಸ್ತಿ ಆಪುಂಡು ಬಯ್ಯಡ್ ಇನಿ ಅವ್ಲ ಗರಡಿದ ಕೋಲ ಮುಂಡ್ಕೋರ್ದ ಗರಡಿ ಅಂಚ ಮುಂಡೇರ್ದ ಗರಡಿದ ಕೋಲಾಗ್ ಪೋಡೆ ಎಂಕಲ್ನ ಗ್ರಾಮ ಅಂಚಾದ್ ಬಯ್ಯಡ್ ಇಂಚ ಅಂದ್ ಗೊತ್ತುಜಿ ಒರ ಬೊರ್ಚಿಂದೆ ಆಪುಂಡು ಎಂಕ್ ದಾಯೆ ಪಂಡ ಪೋದು ಬತ್ತುಂಡ ಈ ಸಿಮ ಆಂಡ ಬೊಕ ಜೋಕುಲೆಗ್ಲ ಸುರು ಆಪುಂಡು ಏನಾಂಡ ಶೀತ ತೆಮ್ಮ ಎಂಕುಲ ಅಂಚನೆ ಅಂಚಾದ್ ಇತ್ತೆ ಗಾಳಿ ಅಂತೂ ಸಮ ಬೈದುಂಡು ಇನಿ ಅಂತೂ ಗಾಳಿ ಅಂತೂ ಜಾಸ್ತಿ ಇತ್ತುಂಡು. ತಿನರೆ ದಾಲ ಇಜ್ಜಿ ಐಕ್ ಯಾನ್ ಕಾರಿ ಇತ್ತುಂಡು ತಿನರೆಗ್ ಅಂಚಾದ್ ಕಾರಿಗ್ ತಿನರೆ ಎಂಚ ತಿನ್ಪಿನಿ ಐಕೋಸ್ಕರ ಇತ್ತೆ ಚಾ ಮಲ್ತಿನಿ ಚಾ ದಿವರಾನಗ ದಾದನ್ನಾಗ ಚಾ ದಿವರಾನಗ ಉಂದು ಬೋಡು ಸಿಲಿಂಡರ್ ಖಾಲಿ ಆಂಡ್ ಯಾನ್ ಬಯ್ಯಡ್ ಚಾ ಮಲ್ತ್ ಪರ್ಪುಜಿ ಯಾನ್ ಎಂಕ್ ಬೊಕ ಮಂಡೆ ಶೆಡ್ಪುಂಡು ಆಂಡ ದಾದನ್ನಾಗ ಇನಿ ತಿನ್ನೆರೆ ದಾಲ ದಾಂತಿನ ಇಕ್ ಚಾ ಮಲ್ಪು ಕಾರಿಗ ಕಾರಿ ತಿನ್ರೆಗ್ ಅತ್ರ ಚಾ ಮಲ್ಪು ತಿನರೆ ಉಪ್ಪನಗ ತಿನರೆ ಬೊರ್ಚಿ ತಿನರೆ ದಾಂತಿನದಗ ತೊಡು ಆಪುಂಡು ಅಂಚ. ಚೂರ್ಲ ಭಾಷೆ ಉಂಡ ಚೂರ್ಲ ಭಾಷೆ ನಿಂತದೆ. ಕಿಟ್ಟುಲ್ಲೆ ತಲ್ಲೆ ಚಾರ್ಲಿ ಬಿದ್ದೆ ಪೋ. ನಿನ್ನ ನಸೀಬ ಪರು ನಸೀಬ್ ಇಚ್ಚನೆ ಜೋಕ್ಲೆನ್ ನಾನು ರೆಡಿ ಮಲ್ದಿಜಿ ಮೇರಿತ್ತೆ ಬತ್ತಿನ ಮಾತ್ರ ನನ್ನ ಮೇರ್ ಮೀದ್ ಮೇರ್ ರೆಡಿ ಆನಾಗ ಆಪುಂಡು ಗಂಟೆ 10 ಆಂಡ್ ಒನ ಸೌಲೆ ಮಲ್ಪು ಗಂಟೆರ್ ನನ ಗೊತ್ತು ಜಿತ್ತಿನಿ ಜೋರು ಬಡಾವೊಂದುಂಡು ಮೂಲೆ ಉಣ್ಕ ಮುಣ್ಕಂದ ಆಪುಂಡು ತುಕ ಏನ ಮಲ್ಪು ನಿಂದು ಜೋಕ್ಲೆಗ್ ಇತ್ತೆ ಗಂಟೆ 10 ಆಂಡ್ ಮರ್ತು ಆಯಗ್ ದುಬಿಗೆ ಕಡೆ ಜ್ವರ ಬತ್ತಿತ್ತುಂಡು ಆಯಗ್ ಮರ್ತು ಕೊರಿಯೆ ಅಂಚ ಆಯಗ್ ಇತ್ತೆ ರಡ್ಡ್ ವನಸ್ ಕೊರೊಡು ಆಪುಂಡು ಪಾಪ ಬೊಕ ಅವ್ಲು ಪೋದು ಜೆತ್ತೆಡ ಬೊಕ ಬಂಗ ಆಪುಂಡು ಅಂಚ ಯಾನ್ ಇತ್ತೆ ಸೀರೆ ತುತು ರೆಡಿ ಆಯಿನಿ ಒಂತೆ ಜೀವೊಡಂತೆ ಸ್ಲಿಮ್ ಆಯೆ ದಾಯೆ ಪಂಡ ಉಂದು ಮಸ್ತ್ ಟೈಟ್ ಆವೊಂದಿತ್ತುಂಡು ಈ ಒಂಜಿ ರಾಕಿ ಮಸ್ತ್ ಪಂಡ ನೆಡ್ದ್ ಮಸ್ತ್ ಇಂಚ ತೋಜೊಂದಿತ್ತುಂಡು ಉಂದು ಯಾನ್ ಆಂಡಲ ಲೂಸ್ ಮಲ್ದಿಜಿ ದಾಯೆ ಪಂಡ ಅವು ಸಪುರನೆ ಆವೊಡು ನಮ ಕುಡ ಟೈಟ್ ಆವರೆ ಬಲ್ಲಿಂದ್ ಐಕ್ ಅಂಚ ದೂರ ಅಂತಲೆ ತುಕ. ನಾಟಕ. ಏ ಸಾನ್ನಿಧ್ಯ ರೆಡಿ ಆಯ್ತಲ್ಲ? ರೆಡಿ ಆತಾ. ಸಾನ್ನಿಧ್ಯ ಹೀರೋಯಿನ್ ಇಲ್ಲ ಕಾತಲ್ಲ, ಹೀರೋಯಿನ್. ಹೀರೋ. ಲಿಫ್ಟಿಗೆ ಮಾಡ್ತೀನಿ. ಎಂಕುಲ್ ದಾದನ್ನಾಗ ಗರಡಿಗ್ ಪೋರ್ದು ಇಲ್ಲಡೆ ಟೊಮೆಟೊ ಸಾರ್ಲ ವೈಟ್ ರೈಸ್ಲ ಇತ್ತು. ಅಂಚ ಅದು ಇಲ್ಲಡೆ ವನಸ್ ಮಲ್ತದ ಬೊಕ ಪಿದಾಡ್ನಿ. ಅವ್ಲು ವನಸ್ ಉಪ್ಪುನಾಂಡ ನಮ್ಮ ಪೋನಗನೆ ಪದ್ರ ಪತ್ತರ ಆತುಂಡು. ಬೊಕ ಅವ್ಲು ವನಸ್ ಇಜ್ಜಿಡ ಪಂದ್ ಬೊಕ ಬಡವುಲ ಆವೊಂದಿತ್ತುಂಡು ಜೋಕ್ಲೆಗ್. ಅಂಚಾದ್ ಯಾನ್ ಎಂಕುಲು ವನಸ್ ಮಲ್ತುದು ಬೊಕ ಪಿದಾಡಿಯ. ನಮ್ಮ ಎದಾತುಂಡಲ ಸ್ಕೂಲ್ 2 ನಂಬರ್ ಬಸ್ ಬರ್ನಗ ಒಂದೇ. ಎಂಕುಲು ಪೋನಗ ಲೇಟ್ ಆದಿತ್ತುಂಡು. ಅಂಚಾದ್ ಒಲಿ ಮಧ್ಯೆಟ್ ಪಿದಯಿ ಬತ್ತುದು ಆಯಿ ಬೊಕ್ಕ ವನಸ್ ಸುರು ಮಲ್ದಿತ್ತೆರ್. ವನಸುಲ ಆತುಂಡು. ಎಂಕ್ಲೆ ಪಂಡೆರ್ ಉನ್ಲೆ ಪಂದ್. ಆಂಡಲ ಎಂಕುಲು ಇಲ್ಲಡ್ ವನಸ್ ಮಲ್ದಿತ್ತ. ಅಂಚಾದ್ ಎಂಕುಲು ಬೊಕ ಉನರೆ ಪೋತುಜ. ಬೊಕ್ಕ ದಾದನಗ ಮೂಲು ಬೊಲ್ಪು ಪೊತ್ತಾದಿತ್ತೆರ್. ಮೂಲು ದೀಪಲೆನ್ ಮಾತ ಪೊತ್ತಾದಿತ್ತೆರ್. ಉಂದು ಬೈದೆರ್ಲೆನ ಕಲನ ಆದಿಪ್ಪು. ಅಂಚಾದ್ ಮೂಲುಲ ಪಿದಯ್ಡ್ ನಲ್ಕೆ ಆವೊಂದಿತ್ತುಂಡು. ಅಂಚ ಎಂಕುಲು ಒಂತೆ ತೂದು ಬೊಕ್ಕ ಎಂಕುಲು ಬತ್ತ. ದುವಿಗ್ ಜ್ವರ ಉಪ್ಪನೆ ಕಾವ್ರೆ ಎಂಕುಲು ಆಯ್ಕ್ ಮರ್ದ್ ಕೊರ್ದೆ ಬೊಕ ಪೋಯಿನಿ. ಅಂಚಾದ್ ಎಂಕುಲು ಎಚ್ಚಿ ಪೊರ್ತು ಪನಿ ಕುಂತರ ಆತುಜಿ. ಅಂಚ ಬೊಕ ಎಂಕುಲು ಇಲ್ಲಡೆ ಬತ್ತ. ಅಂಚನೆ ವಿಡಿಯೋನ ಇಡೆಗ್ ಮುಗಿತೊಂದುಲ್ಲೆ. ಎನ್ನ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ. ತುಳುವೆದಿಗ್ ನನ ಮಿತ್ತ್ ಇಂಚ ಸಪೋರ್ಟ್ ಮಲ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಅದು ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್, ಬಾಯ್ ಬಾಯ್.